ತುಲೆ ಇಂಚ ಮೈತ್ ದೀತ ನಿಕ್ಲೆ ಕೊಂಚ ಅನ್ನು ಪೂತು ಇಪ್ಪವೆ ಇಂಚ ಯೂಟ್ಯೂಬ್ ಚಾನಲ್ ಲಾಪ ನನ್ನದು ಚೀಟಿ ಗೊತ್ತಿತ್ತು ಲಿಪ್ಸ್ಟಿಕ್ ಮಾರುತ್ತೇನೆ ಯಾರಿಗೆ ಇಂಗ್ಲೀಷ್ ಪುರಿ ಇಂಗ್ಲೀಷ್ ಡೇ ಹತ್ತಿರಡಿಗೆ ಪಾತೆ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಇಂಚೊಲ್ಲಾರು ಇನ್ನು ಕೃಷ್ಣ ಜನ್ಮಾಷ್ಟಮಿ ಮಾತೆರೆಗ್ಲ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಇನ್ನು ಕಾಲೇಜ್ಗೆ ರಜೆ ಉಂಡು ಅಂಚಾದ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ. ಇಲ್ಲ ಗಮ್ಮತ್ತುಂಟು ಕೃಷ್ಣ ಜನ್ಮಾಷ್ಟಮಿಗೆ ದಾದ ಮತ್ತು ಗಮ್ಮತ್ತು ಮನ್ಪೇರು ನಿಕ್ಲೆಗೆ ಅಂತ ತೋರಿಸ್ಪಾವೆ. ಇಂದು ಅರಿಕಾಡಿದ್ದು ದೀತೇರು ಕೊಟ್ಟಿಗೆ ಅನ್ಪೇರದ ಅದೇ ಮತ್ತು ಕತ್ತಿ ದೀತೇರು ದೀವೋಡಿಗೆ ಅಂಚ ಹೆಂಗೆ ಕೊತ್ತಿಚಂಡು ಪದೇಂಜಿದ ವೇಳೆ ದೀತೇರು ದಾದೆಕ ಮುಂದು ಪಾಯಸಾಗಗೆ ಬುಕ್ಕ ತುಕಾವುದೇ ಪಲೆ ಚಾಲ ರೆಡಿ ಮಂತ್ ದಿತ್ತೀರು ಪರಿಯರೆ ಬೀಜಲ ದಿತ್ತೀರು ಇಂದುಲ ಪಾಯಸಾಗ ಗಮ್ಮತ್ತುಂಡಿನಿ ಮಾತೆಲ್ಲ ಬಲಿ ಬೊಲ್ಪುಗು ಚಾಗ ದೋಸೆ ಮಂತುತ್ತೇರು ಯಾನ್ ತಿಂಡಿ ತಿಂದು ಬರ್ಪೆ ಬುಕ್ಕ ತಿಕ್ವೆ ನಿಕ್ಲೆಗ ಇತ್ತೆ ಚಾ ಬರೋದಿಲ್ಲ ಏನು ನಮ್ಮ ಬೊಬ್ಬೆ ಮಾಡೋದು ನಿಂತಿರು ತಾರಾಯಿ ಪೆರೆಲ್ಲ ಅಂತ ಚಾ ಬರೆಯೋ ಸಮೇತ ಬುಡ್ತು ಜೇರು ಸರಿ ಕೊಟ್ಟು ತಾರಾಯಿ ಪೆರೆಲ್ಲ ಅಂದು ಇತ್ತಿತ್ತು ನಂಗೆ ಇತ್ತೆ ಪೋದು ಕಲೆ ಒಂದಿಲ್ಲ ಇರ್ತಾರೆ ಏನು ಕಲರ್ ಗೊತ್ತಿಜ್ಜನ್ನ ಕಲ್ ತೂವನ್ನೆ ಹೆಂಗೆ ಗೊತ್ತಿಜ್ಜಿ ಚಲೋ ಇತ್ತೆ ಕಲೆ ಏನೇ ಎಕಡೆ ಬೊಬ್ಬೆ ಮಾಡೋದು ಇಲ್ಲೇ ನಡ ಎಂಕ ಬುಜಿ ಏತು ತಾರೈ ಗಡ್ಡ ದಾಯ್ತ ಐನು ಏತು ಜನ ಬರ್ಪಿ ತಾರ ಇನ್ನತ್ತು ಕೊರೊಂದುಳ್ಳೇರು ಚೆಮುಂಗಿತ್ತುಂಡಿ ಒಂಜಿಲ್ಯ ಬಟಾಣಿ ಗಜ್ಜಿಪುಂಡು ಪಲ್ಯ ಈಗ ರೆಡಿ ಮಂತ್ ತಿತ್ತೀರ ಬೊಕ್ಕ ಮನ್ಪನೆಗೆ ಈ ತಾಂಡ ಪೇರೇದು ನನ್ನಲ್ಲಿ ಒಂಜಿ ಗಾಡಿ ಉಂಡು ಬೇರೆ ಪದೇಂಜಿದ ಬೇಳೆ ಬಾಡೋದು ಇಲ್ಲೇರು ಪಾಯಸ ಮಂತಾರೆ ಬೆಲ್ಲ ಪಾರ್ತೀರಿ ನಾನೊಂದು ಕೊದಿ ಪೊಡಿಗೆ ಒಂದೊಂದು ಜಡ್ಡೆ ಉಂಡು ಕಾಮಿಡಿ ಯಾರು ಸೋನ ಅಂತದ್ದು ಜೀರ ಎರಡು ತುಂಬೆ ದೀತೀರಿ ನಿಕ್ಲೆ ಕೊಂಚ ಅನ್ನು ಪೂ ತೊಯ್ಪಾವೆ ತೂಲೆ ಬಾರಿ ಶೋಕೊಂಡು ಪೂ ವೈಟ್ ಕಲರ್ದ ಪೂ ತಚ್ಪಾವೆ ತೋಜುಂಡ ಇತ್ತೆ ಲೈಟ್ ಪಿಂಕ್ ಆತಂಡು ಬೊಲ್ಪುಗು ಫುಲ್ ವೈಟ್ ಇಪ್ಪುಂಡು ಇತ್ತೆ 10:45 ನಿಕ್ಲಿಗೆ ಬೊಕ್ಕ 10 ಮಧ್ಯಾಹ್ನ ತೊಯ್ಪಾವೆ ನಿಕ್ಲಿಗೆ ಆ ಪೂ ಆ ಕಲರ್ ಬತ್ತಿಪ್ಪುಂಡು ಅಂತ ಓಕೆ ಬೊಕ್ಕ ಬೈಯಾಗ ತೊಯ್ಪಾವೆ ಬೈಯಾಗ ಇಂಚಿ ಇಪ್ಪುಂಡು ಇಲ್ಲಿ ತಾರ ಇಂಚ ಕಟ್ಟಂತಿದ್ದು ನೆಟ್ ನೀರಿಜ್ಜನಿಗೆ ಅಂಚ ಕಟ್ಟಂತ ತಿತ್ತೀರು ನೀತೆ ಮಿಕ್ಸಿಗೆ ಮಾಡೋದು ಪೂರ ಚೆಲ್ಲುನು ಮರೆ ಪೂರ ಪಾಡ್ದು ಒಂತ ಪಾಡಡಮ್ಮ ಯಾವ
ಹಾಂ ಸಣ್ಣದನ್ನದ ನೀರು ಸಣ್ಣ ಆತನು ನೀರು ಬಾಡೋಡ ಹೊರಡು ಬೊಕ್ಕ ತಾರಿ ಹೊರಡು. ಯಾನೀನಿ ಅಮ್ಮಗೆ ಹೆಲ್ಪ್ ಮಾಡ್ತೋದಿಲ್ಲ. ನಾನು ನೆಕ್ಸ್ಟ್ ಡೇ ಕಾರಿ ಮಾಡಿದೆ. ಪಾಯಸದ ಕಡೆ ಒಂದು ಪಾಯಸ ಕಡೆ ಒಂದು ಇಲ್ಲಿ ಪಾಯಸ ಗರಿಪುರ ಮಾಡಬೇಡ ಚೆನ್ನಾಗಿ ಲವಂಗ ಬಾಡೋದಿಲ್ಲ ರೆಡ್ ಪರಿಮಳ ಬರ್ರಿ. ಆಂಡ್ ಕಡೆದು ನಾನು ನೆಕ್ಸ್ಟ್ ಕಜಿಪ್ಪು ಕಡೆ ಇಟ್ಟು ಪಾಯಸಗೂ ಅರಪ್ಪು ಮಾಡೋದು ಬಂದ ಮಾಡೋದು ಬಂದ ಬಂತು ನನಗೆ ತಾರಾಯ್ದ ಒಂತೆ ಉಪ್ಪು ಮಾಡೋದು. ಯಾವ ಜಾಸ್ತಿ ಕೊಟ್ಟಿಗೆ ತಿಂಡಿ ಮನ್ಪೇರುಂಡು ಅವು ಬೈಯಾಗ ಮನ್ಪೇರು ಅದಕ್ಕೆ ಕೂಡಿತ್ತೆ ಮನ್ಪೇರು ಇದು ಅಮ್ಮಗೆ ಪೇಂಟಕ್ಕೆ ಬಾರುಂಡು ಅಂಚ ಅದು ಅರ್ಜೆಂಟ್ ಉಳ್ಳೀರು ಅರ್ಜೆಂಟ್ ಅಡಿಗೆ ಮಂತ ಹೋಗಿಲ್ಲ ಅಡಿಗೆಗೆ ನಮಗೆ ಹೆಲ್ಪ್ ಮಂತೊಂದಿಲ್ಲ ಹಿಂಗೆ ತುಲೆ ಬಟಾಟೆ ಪೂರ ರೆಡಿ ಆಂಡು ಬೇಯ್ಪಾವಿಲ್ಲ ಇತ್ತೆ ಕಜಿಪ್ಪುಗು ತಾರೆ ಪಡೋದಿಲ್ಲ. ಬೇಕೊಂಡು ತಾರೆ ಸಣ್ಣವಂತ ಐಟುಂಡಿ ಮುಂಚಿ ಬುತ್ತಿನ ನೀರುಳ್ಳಿ ಪೂರ ಪಾಟ ಅದೇ ತವ ಪೂರ ಕೈ ಪೂರ ಬಾರ್ದ ನೋಡು ತುಲೆ ಬೇಯ್ತಂಡು ಬಟಾಟೆ ಮಾಡೋದು ಅರಪ್ಪು ಮಾಡೋದು. ಮುಚ್ಚಿ ಗಸಿತ ಎರಕೇಂದಿತ್ತೇರು ಫುಡ್ ಲಾಗ್ ಮನ್ಪುಲೇಂದು ನಮ್ಮ ಗಟ್ಟಿ ರೆಡಿ ಅಂದು ನನ್ನ ಕಜಿಪ್ ಮನ್ಪೇರು ಬಾಕಿಂದು ಎಲ್ಲ ಕೃಷ್ಣ ವೇಷ ಬಾರ್ದಾರ ಅಂದು ಬಾರ್ದೆ ಕೃಷ್ಣ ವೇಷ ಎಲ್ಲಿ ಪುನಃ ಬಾರ್ದೆ ದೇವಸ್ಥಾನ ಪುರ ಬತ್ತೊಂದು ಒಂದಿತ್ತೆ ಅಂತ ಮೊಬೈಲ್ ಇಜ್ಜೆ ಅಂದೆ ಒಂಜಿ ಫೋಟೋ ತೆಪ್ಪಾಯಿರ ಫೋಟೋ ತಿಪ್ಪಾರೆ ವಿಡಿಯೋ ಮನ್ಪೇರೆ ಮೊಬೈಲ್ ಇಜ್ಜೆ ಅಂದೆ ನಾನು ಒಂಜಿ ಕ್ಯಾಮರಾಡ್ ಒಂಜಿ ಫೋಟೋ ತೆತ್ತಿನ ಇತ್ತಂಗ್ಲು ಒಂಜಿ ತೂತೋಲಿ ಇತ್ತಂಡು ಅವನಿಗೆ ಅಪ್ಪಗ ಪಾರ್ದದ ಇಪ್ಪ ಅವಾಗ ಈ ಇಂಚಾಪ ಇಂಚ ಯೂಟ್ಯೂಬ್ ಚಾನಲ್ದಲ್ಲ ಅಪ್ಪ ನನ್ನದು ಚೀಟಿ ಗೊತ್ತಿತ್ತು ಬಟಾಟೆ ಮುರುಗಿಲ್ಲ ಇರ್ತದೆ ಇದೆ ತೌತೆ ಮಾಡೋದು ತೌತೆ ಕಜಿಪ್ಪು ತೌತೆಲ್ಲ ಬುಗದಾದಮ್ಮ ಲತ್ತಣ್ಣ ಅವ್ರೈತಲ್ಲ ಬೀಜ ಇದು 15 ಮಾಡ ನೀರು ನೀರು ಅಲ್ಪ ದಡೆಗೆ ಪಾಡು ಸೀದಾ ತಾರೈ ಬರುತ್ತೆ ತಾರೆ ಐತೆ ಪಾರ್ದು ಕಜಿಪು ಕಡೆ ರುಂಡು ನಮ್ಮ ದೈತ ಬಾರೆ ಕಟ್ತೊಂದಿದ್ದೀರಿ ಬಾರೆ ದೀರೆ ದೈತಿಗೆ ಕೊಟ್ಟಿಗೆ ಅನ್ಬೇರೆ ನಿನ್ನಡದಾಯ್ತ ಬನ್ನೇನೆ ನಮ್ಮಂತೆ ಕುಳ್ಳಿ ಅಂಚಾರಿಗೆ ಕುಜಿ
ಕಡ್ಪಿ ಕೊಡ್ಪುಡಿ ಇಂಚ ಅದೇ ಒಯ್ಪಿಡಿ ನಿಂಚ ಬರ್ತದೆ ಮಿತ್ತಿರ್ದು ಅಂಚೆ ಬುದೊಯ್ಪು ಅಂಚೆದೊಯ್ಪು ಚೂರು ಹಾಂ ಕೊಲ್ಲಿಯರ ಬಲ್ಲಿ ಇದೆಯೇನು ಸುಖಲ್ ಅಕ್ಕಿಗೆ ಒಯ್ಪುಡಿ ಮೆರಣ ಇಪ್ಪಡು ಹಾಂ ಫೋನ್ ಬಣ್ಣ ತುಲೆ ಕಟ್ಟ ಅಂತ ನೋಡಿ ಏತು ಕೊಡಮ್ಮ ರಾವ ಮಾಡಿದಿ ಮೂಲಿತ್ತಿನ ರಾವ ಚೂರು ಬಾಡಾಡು ಬೊಕ್ಕ ದೆಕ್ಕಿಯರಂಡು ದೆಕ್ಕದು ಬೊಕ್ಕ ಅಮ್ಮ ಪೇಂಟಿಗೆ ಬಿದ್ದದ್ದೀರು ಎಲ್ಲಿಯ ಲಿಪ್ಸ್ಟಿಕ್ ಮಾರುತ್ತೇನೆ ಯಾರಿಗೂ ಬಿಕ್ಕಿರ ತುಲೆ ಈತ್ ಬರೆಗೆ ಮುಲೆ ಎಲ್ಲ ಪಂಡಗ ತಿರು ಈತ್ ಮುಲ್ಪ ಪಾಯಸ ಆತನು ಮಿತ್ತಿಲ್ಲ ಅದಕ್ಲೆಗೆ ಪಾಯಸ ಕೊರೊಂದು ಇಕ್ಲೆಗೆ ಅನ್ನ ತೊಯ್ಪಾವೆ ಆ ಪೂನು ತೂಲೆತ್ತೆ ಇತ್ತು ಗಂಟೆ ಇತ್ತು ಪದ್ರಡ ಅರೆ ಅಂಡು ಇತ್ತು ತೂಲೆ ಇಂಚು ಆ ಕಲರ್ ಬರ್ತದನ ಅಂತ ತೂಲೆ ಇತ್ತಂತ ಲೈಟ್ ಪಿಂಕ್ ಆತನತ ನನ್ನ ಬೈಯಕ್ಕೆ ತೊಯ್ಪಾವೆ ತುಲೆ ಕುಲಿಕ್ಲೆಗೆ ಬಲಸದಿತ್ತೀರು ದಿಪ್ಪು ಕಮೆಲ್ಲ ಕಡ್ದು ಇದು ಬೋತೀರಮ್ಮ ಅಜ್ಜಿರ ಬತ್ತಿಪ್ಪೆರತ ನೀನು ಮುಚ್ಚಿದಿ ಹೋಡು ಯಾನು ಉನ್ಪುಜಿ ಕುಲಿಕ್ಲೆಗೆ ಬಲಸ ಯಾನ್ ಕುಂಟಾರ್ತಿನಂಗ ಪನಿ ವರ್ಷ ನಿತ್ತಂಡು ಬೊಕ್ಕ ಬೇಗ ಕುಂಟಾರ್ದು ದಾಯಿನ ಎಡ್ಡೆ ಅಂಡು ತಾಯಿ ಪಂಡ ಅತನಗ ನೀವು ಜೋರು ವರ್ಷ ಬತ್ತಂಡು ಇತ್ತೆ ದೊಂಬು ಬತ್ತಂತಲೆ ಕೋಡದ ಕುಂಟೆ ಉಣ್ಗುಜ್ಜಿ ನಾನಲ್ಲ ನಾನೊಂದು ಬೇಲೆ ಹೊರದೊಂಬು ಪಾಡೋಡು ಕುಂಟು ಹೊರದೆಪ್ಪೋಡು ಇರದಿದ್ದಿತ್ತೇರು ದೊಂಬುಕು ಪೂರ ಬೂಡ್ತುಂಡು ಅಶೋಕ್ ಉನ್ಗೋಡಿಗೆ ಮಸ್ತ್ ಉನ್ಗೆರೆ ಬಲ್ಲಿಗೆ ಅವು ಬುಕ್ಕ ಬೈಯಾಗ ಕೊಟ್ಟಿಗೆ ಮನುಷ್ಯರೆ ಬೋಡು ಅಂಚ ಇದು ಶೋಕದ ದೊಂಬತ್ತಂಡು ಇತ್ತು ತೊಯ್ಪವಡ ನಿಕ್ಲೆಗ ಪೂ ಎಂಚೊಂಡು ಬಂಡದು ಇತ್ತು ಚೂರು ಜಾಸ್ತಿ ಪಿಂಕ್ ಅಂಡು ತೊಯ್ಪವೆ ದೂರಡ್ ತೊಯ್ಪವೆ ನಿಕ್ಲೆ ತೋಜನ ಗೊತ್ತಿಜ್ಜಿ ತುಲೆ ಇತ್ತು ದೊಂಬು ಬತ್ತನತ ಅಂಚ ಅದು ಚೂರು ಪಿಂಕ್ ಅಂಡು ಜಾಸ್ತಿ ಇತ್ತು ವನಸ್ ಮನ್ಪೆರೆ ಬತ್ತೆ ಗಂಟೆ ರೆಡ್ಡ ಒಂದು ಬತ್ತನೆ ಲೇಟ್ ಅಣ್ಣ ನನಗ ಹಿಂಗೆ ಅಂಚನೆ ಇಲ್ಲ ಇತ್ತನ ಬಡಾನೆ ಹಾಕು ಕಾಲೇಜಿಗೆ ಇತ್ತನ ಜೋರು ಬಡ ಹಾಕು ಅದ ಮತ್ತು ಗಮ್ಮತ್ತು ಮಂತ್ ತೊಯ್ಪವೆ ಇಂಕಿಷ್ಟ ತೌತೆ ಪಂಡ ನೆಕ್ಸ್ಟ್ ಪಲ್ಯದ ಗಸಿ ಬಯ್ಯಾಂಡ್ ಬೆಂದೂರು ಸುಪಾರ್ದು ಬೈದೆ ದಾದ ಬೇಲೆ ಜನೆಲ್ಲ ಬೆಂದೂರು ಸುಪಾಡ್ನ ಎನ್ನ ಡ್ಯೂಟಿಯೋ ಬಯ್ಯದ ಅಂಚ ಪಾರ್ದು ಬರ್ತದೆ ಅಂಡ ಗಡಿ ಗಡಿ ತೆಕ್ಕೊಂಡು ನಾನು ಹಂಚಿಬೋದು ಇಂಚಿ ಬಂದಾಗ ತೆಕ್ಕದಿಪ್ಪುಂಡು ಕೂಡ ಬತ್ತು ತೂಗೋಡು ಅವೇ ಇತ್ತು ದಾನ ಪೊತ್ತೊಂದುಂಡು ಅಂಚಂಡ ತೆಕ್ಕೊಂಡಿತ್ತನ ಹಂಚ್ಬೋದು ಇಂಚಿ ಬಂದಾಗ ತೆಕ್ಕೊಂಡು ಅಮ್ಮ ಬತ್ತಿ ಪಕ್ಕ ಕೊಟ್ಟಿಗೆ ಮನ್ಪೆರುಂಡು ಕೆಲವೆರ್ನಲ್ಪ ಮತ್ತು ಅಷ್ಟಮಿಗೆ ಕೊಟ್ಟಿಗೆ ಮನ್ಪುಜೇರಿಗೆ ಬಟ್ ನಮ್ಮಲ್ಪ ಮನ್ಪೇರಿ ಎಂಚ ಮತ್ತು ಮನ್ಪೇರು ಪಂಡು ಧ್ಯಾನಿಕ್ಲಿಗೆ ತೋರಿಸ್ಪಾವೆ ಬೊಕ್ಕ ಏರ್ ಮತ್ತೆ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡಿಲ್ಲ ದಾಯಿನತ್ತೆ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೊಕ್ಕ ಈ ವಿಡಿಯೋನ ಕ್ಲಿಕ್ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಪಾವೆ ನಿಕ್ಲೆ ಜ್ಞಾನ
ವಾ ಕಲರ್ ಆತನು ಪೂಂದು ತೋಜುಂಡ ಪಿಂಕ್ ಫುಲ್ ಪಿಂಕ್ ಆತನು. ಹಾಯ್ ಬನ್ ಹಾಯ್ ಬನ್ ಒಂಜಿ ಪುರಿ ತೂವೊಂದುಲ್ಲೆ ಪುರಿ ಅಂದು ಗೊತ್ತಿದ್ದಿ ಅವು ಇಂಗ್ಲಿಷ್ ಪುರಿ ಇಂಗ್ಲಿಷ್ ಪುರಿ ಇಂಗ್ಲಿಷ್ ಡೇ ಹತ್ತಿರಡಿಗೆ ಪಾತೇರು ಇಂಗ್ಲಿಷ್ ಡೇ ಪಾತೇರು ಅಮ್ಮ ಬತ್ತೇರು ನಾನು ಅಡ್ಡೆ ಮನ್ಪನೆ ಇಂಕಲ ಎಂಚ ಮನ್ಪೇರು ಅಂತ ಇಪ್ಪವನಿಕ್ಲೆ ಬಲೆ ಅಡ್ಡೆ ಮನ್ಪರೆ ರೆಡಿ ಆಂಡು ನೀನು ಬೆಚ್ಚಗದಿತ್ತೀರಿ ಸೂಪ್ ಬತ್ತದೇರು ಇರೇನು ತುಲೆ ಸೂಕ್ ಬರ್ತನ ಶೋಕು ಬೆಂಡಾಪುಂಡು ತುಲೆ ಬಾರಿ ಇಂಚ ಕಟ್ಟ ಅನ್ಪೋಡು ಕಟ್ಟನೆ ಇಂಚ ತುಲೆ ಇಂಚ ಮನ್ ಕೊಡ್ತದೆ ಇಂದು ಬಾರೆ ದೇರಿಟ್ ಕಟ್ಟುನೆ ಬುಕ್ಕ ಒಂದೆಟ್ಲ ಕಟ್ಟೋಲು ಇಟ್ಟು ಪೆಲಕ್ಕಾಯಿ ದೇರಿಟ್ ಬುಕ್ಕ ಇಟ್ಟು ಇಂಚ ಕಟ್ಟೋಡು ಆಂಡ್ ತೂಲೆ ಇಂಚಾತಲು ನನ್ನ ಲೆಕ್ಕ ಬಂದ ಪಾಡೋನು ಬಂದ ರೆಡಿ ಉಂಟು ತುಲೆ ತುಲೆ ಫಸ್ಟಿಗೆ ಇಂಚ ದಿಯೋಡು ಅಟ್ಟಿದ ಕರೆಕ್ಟ್ ಅದು ಮಲ್ಲ ಪಾಡು ಚೆಲ್ಲುತ್ತೆ ಬಾ ಬೆಚ್ಚ ಬೆಚ್ಚ ಪುಂಡಿ ಅಪ್ಪ ಇಂಚ ಬಂದ ಮೈಪೋಡು ಬಂದ ಮೈತದು ಮೆಲ್ಲದಿ ಓಡು ಬಪ್ಪುಗೆ ಇಂಚನೆ ಫುಲ್ ದಿ ಓಡು ನೆಕ್ ನೆಕ್ ಚಿಟ್ಟೆ ನೆಕ್ ತುಲೆ ಇಂಚ ಮೈತದೀತ ಇಂಚ ಮೈತದಿತ್ತೆ ಮುಚ್ಚಿದಿ ಓಡು ಓರೋರ ಕಟ್ಟು ನಾವು ಬಿಚ್ಚುಂಡು ಕಟ್ಟೋಡ ತುಲೆ ಒಂತ ಇಡ್ಲಿ ಮಂತನೆ ಒಂತ ಕೊಟ್ಟಿಗೆ ಮಂತನೆ ದಪಂಡ ಕೊಟ್ಟಿಗೆಗ್ ಮಸ್ತ್ ಕಟ್ಟುಡು ಕಟ್ಟುನ ಬಂಗ ಆಪುಣತ ಅಂಚದು ಇಡ್ಲಿ ಮಂತದೆ ಬಿಚ್ಚುಂಡು ಪೂರ ದೆಪ್ಪೊಡಿತ್ತೆ. ಒಂದು ಈತ್ ಜನ್ಮಾಷ್ಟಮಿದ ವ್ಲಾಗ್ ಇಷ್ಟ ಲೈಕ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತಾನೆ. ಬಾಯ್ ಬಾಯ್.